ತುಳುವೆರೆ ಕಲತ ವರ್ಷೋಚ್ಚಯದ ಉದಿಪನಲ್ಲಿ ಎಸಿಡು ಗೇನದ ಮಂಟಮಿನ ಕಟ್ಟು ನಂಚಿನ ಪೊರ್ತು ತುಳು ಭಾಷೆಗೆ ತಂತ್ರಜ್ಞಾನದ ಸ್ಪರ್ಶ ಕೊರೊಂದು ತುಳುತ ಬಗೆಟ್ ಸಾಕ್ಷಿ ನಾಡು ನಲ್ಪ ಸಂಶೋಧಕ್ಕೆ ಆದಿತ್ತದು ಇನ್ನಿತ ಜಕ್ಕ ಜವನರೇಗ ಉಮೇದು ದಿಂಜಾವನಂಚಿನ ಬೆಚ್ಚನಿ ತೆರೆದ ತುಳುವಪ್ಪೆ ಮಗೆ ಊರಿ ನಮ್ಮೊಟ್ಟಿಗೆ ಉಲ್ಲೇರು ತುಳು ಕಲ್ಚರ್ ರಿಸರ್ಚ್ ಫೌಂಡೇಶನ್ ದ ಸ್ಥಾಪಕ ಗುರಿಕಾರರಾದ ಸಂಶೋಧಕರಾದ ತುಳುವಪ್ಪೆನ ಚಾಕಿರಿ ಮನ್ಪುನಂಚಿನ ಶ್ರೀ ಮಹಿ ಮುಲ್ಕಿ ಪಾತಿರದ ಕಟ್ಟೆಗೆ ಬರುಡು ತುಳುನಾಡ್ದ ಸಾಹಿತ್ಯದ ಪರಂಪರೆದ ಬಗೆಟ್ ಪೊಲಬು ಕೊರಡು ಪಂಡದು ಅರಿನ ಮೋಕೆಡೆ ಎದ್ಕೊನವೆ ಕೇನೋಡತೆ ತುಳುವೆರೆ ಕಲಾ ವರ್ಷೋಚ್ಚಯದ ಉದಿಪನ ಮಲ್ತಿನಂಚಿನ ಪರಮ ಪೂಜ್ಯ ಶ್ರೀ ಶ್ರೀ ಯೋಗಾನಂದ ಸರಸ್ವತಿ ಸ್ವಾಮೀಜಿಲೆ ಅಂಚನೆ ಲೇಸದ ಗುರ್ಕಾರ್ ಮಿಡುಪುನಂಚಿನ ಶ್ರೀಮತಿ ಗೀತಾ ಲಕ್ಷ್ಮೀಶ್ ಮಾನಾದಿಗೆದ ಬಿನ್ನೆರಾಯಿ ನಂಚಿನ ಶ್ರೀ ಪಿ ಬಿ ಹರೀಶ್ ರೈಕುಲೆ ಶ್ರೀ ಮಲಾರ್ ಜಯರಾಮ್ ರೈಕುಲೆ ಅಂಚನೆ ಮಲ್ಲ ಬಿನ್ನೆರಾಯಿನ ಶ್ರೀ ಕಿರಣ್ ಕುಮಾರ್ ಕೋಡಿಕಲ್ರೆ ಅಂಚನೆ ಮಾಧವೆರೆ ಸೇರ್ದಿನ ಮಾತ ಸಾಹಿತಿಲೆ ತುಳು ಮೋಕೆ ಉಪ್ಪುನ ಮಾತ ಜವನೆರೆ ಜವಂದಿಯರ್ಲೆ ಅಂಚನೆ ತುಳುವೆರೆ ಕಲತ ಮಾತ ಪದುಕೆರೆ ನಿಕಲೆ ಮಾತೆರೆಗೆ ಎನ್ನ ನಮಸ್ಕಾರ ಯಾನ್ ಪಾತೆರ್ನು ಮುಲ್ಕಿ ಸೈಡ್ದ ತುಳು ಅಂಚಾದ್ದು ಕೆಲವು ಪದಕುಲು ಬೇತೆ ಬೇತೆ ಉಪ್ಪು ಎಂಕುಲು ಮುಡೈದ ಕುಲ್ಲತ್ತು ಪಡ್ಡೈದ ಕುಲ್ಲತ್ತು ಬಡಕೈದ ಕುಲ್ಲತ್ತು ಎಂಕುಲು ಒಂಜಿ ನಡುವುಟಿತ್ತಿನ ಜಾಗದ ಕುಲು ಎಂಕಲ್ನ ತುಳುಟು ಮಾತ ಮಿಕ್ಸ್ ಆಪುಂಡು ಅಂಚಿದ ಪದಕುಲು ಇಂಚಿದ ಪದಕುಲು ಪೂರ ಮಿಕ್ಸ್ ಆಪುಂಡು ಎಂಕಿನಿ ಕೊರ್ತಿನ ಒಂಜಿ ವಿಷಯದಾದ ಪಂಡ ತುಳುನಾಡ್ದ ಸಾಹಿತ್ಯ ಪರಂಪರೆದ ಬಗೆಟ್ ಪಾತೆರೋಡು ಪಂಡು ಇನಿ ಮೂಲು ಈತು ಜನ ಸಾಹಿತಿನ ಕುಲು ಈತು ಜನ ಮಲಮಲ್ಲ ಬರೆಪಿನ ಕಲೆನ್ ತುನಗ ಯಾನ್ ದಾದ ಪಾತೆರಡುಂದು ಯಾನ್ ಎನ್ನೊಂದು ಕುಲ್ಲುನಗ ನಮಗ್ ತುಳುಟೊಂಜಿ ಮಹಾಭಾರತ ಉಂಡು ಆ ಮಹಾಭಾರತ ಬರೆತಿನಾರು ಅರುಣಾಬ್ಜ ಪನ್ಪಿನವರಿ ಕವಿ ಆರೊಂಜಿ ಪಂತೇರು ದಾದ ಪಂತೇರು ಪಂಡ ತಿಳಿವುಳ್ಳ ಕುಲು ಭೂಮಿ ತುಳೈ ತುಳು ರಾಮಾಯಣ ಕಾವ್ಯನು ಬರೆತೇರು ಎಂದು ಪಂಡ ತೆರಿದಿನ ಕುಲು ತಿಳಿವುಳ್ಳ ಕುಲು ಭೂಮಿ ತುಳೈ ಪಂಡ ತೆರಿದಿನ ಕುಲು ಈ ಭೂಮಿ ತುಳೈ ಮಸ್ತ್ ತೆರಿದಿನ ಕುಲು ತುಳು ರಾಮಾಯಣ ಕಾವ್ಯನು ಬರೆತೇರು ಯಾನ ಅಕಲೆನ ಪಾದದ ಕಮಲಡುಪ್ಪುನ ಒಂಜಿ ದುಂಬಿ ಇಂದು ಅವು ಆರು ಮಹಾಭಾರತ ಬರೆತಿನಂಚಿನ ಅರುಣಾಬ್ಜ ಕವಿಕುಲು ಪಂತಿನ್ ಅಂಚನೆ ಇನಿ ನಿಕುಲು ಪೂರ ಸಾಹಿತಿಲೆಂತುನಗ ಎಂಕೊಂಜಿ ಈ ಅರ್ಹತೆ ಅವಡು ಈ ಯೋಗ್ಯತೆ ಅವಡು ತಿಕ್ಕಿನೆಕ್ ಈ ಒಂಜಿ ಅವಕಾಶ ಕೊರ್ನೆಕ್ ಯಾನ್ ಗೀತಾ ಲಕ್ಷ್ಮೀಶರೆಗ್ ಮಲ್ಲ ಸೊಲ್ಮೇಲೆ ಸಂದೈತ ಮಲ್ಪೋಡು ಇಂದೆತ್ತ ಬಗೆಟ್ ನಮ್ಮ ತುಳು ನಾಡ್ದ ಸಾಹಿತ್ಯ ಪರಂಪರೆದ ಬಗ್ಗೆ ಪಾತೆರ್ರೆ ಪೊಂಡ ಮಸ್ತುಂಡು ಯಾನ್ ಪಾತೆರೋಡು ಯಾನ್ ಪಿದಡ್ದಿನಿ ತುಳುತ ಸಾಹಿತ್ಯ ಪರಂಪರೆದ ಬಗೆಟ್ ತುಳುನಾಡ್ದ ಕುಲು ದುಂಬೂರ್ದಿಂಚಿ ಕನ್ನಡಡು ಬರೆತಿನವು ಮಸ್ತುಂಡು ತುಳುತ ಸಾಹಿತ್ಯ ಪರಂಪರೆದ ಬಗೆಟ್ ರಡ್ಡು ಪಾತೆರ ಪನಡುಂದಾಂಡ ಸಾಹಿತ್ಯ ಪಂಡದಾದ ಪರಂಪರೆ ಪಂಡದಾದ ಅಂದು ನಮ್ಮ ಸುರುಟಿ ತೂವೋಡು ಸಾಹಿತ್ಯ ಪಂಡದಾದ ಖಾಲಿ ಬರೀನವು ಮಾತ್ರ ಸಾಹಿತ್ಯನ ನಮಕ್ ಖಾಲಿ ಸಾಹಿತ್ಯ ಪರಂಪರೆದ ಬಗ್ಗೆ ಪನ್ನಗ ನಮ್ಮ ಖಾಲಿ ಬರೆತಿನ ಸಾಹಿತ್ಯದ ಬಗ್ಗೆ ಮಾತ್ರ ಉಲ್ಲೇಖ ಮಲ್ಪುನ ತೋಜುಂಡು ಮಾತಗಡೆಟ್ ಅಂಡ ಬರೆತಿನ ಸಾಹಿತ್ಯೊಡ್ದುಲ ದುಂಬು ತುಳುವೇರು ಯಾಪ ಒಂಜಿ ಕಾಡಜತ್ತು ನಾಡಿಗೆ ಬತ್ತದು ಒಂಜಿ ನಾಗರಿಕರಾದ ಬತ್ತೆರ ಅದಗನೇ ಸಾಹಿತ್ಯ ಪುಟ್ಟುಂಡು ಯಾಪ ಒಂಜಿ ಭಾಷೆ ಪುಟ್ಟುಂಡ ಭಾಷೆ ಪುಟ್ಟಿನದಗನೇ ಸಾಹಿತ್ಯ ಪುಟ್ಟುಂಡು ಅವು ಒಂಜಿ ಪರಂಪರೆ ಆದ ಪೋಪುಂಡು ಪರಂಪರೆ ಎಂಚ ಪಂಡ ಇದಮುಟ ನಮ್ಮ ವಿಶ್ವೊಡತ್ತಿನ ಮಾತಾ ಭಾಷೆಲೆಗ್ಲ ಪುಟ್ಟಿನದಗನೇ ಆ ಭಾಷೆಲೆಗೆ ಲಿಪಿ ಇಜ್ಜಿ ಪುಟ್ಟಿನದಗನೇ ಆ ಭಾಷೆಯನ್ನು ಬರೆದೀಪಿನಂಚಿನ ಉವೆ ವ್ಯವಸ್ಥೆಯಲ್ಲಿ ಇತ್ತಿಜ್ಜಿ ಪುಟ್ಟುನು ಬನ್ನಗ ಯಾನೆಂಚ ಪಂಡ ಭಾಷೆದ ಪುಟ್ಟುನು ತೂತಿನ ಕುಲಿಜ್ಜೇರಿ ಏರ್ಲ ಆಂಡಲ ಪುಟ್ಟುನು ಪಂಡ ಒಂಜಿ ಭಾಷೆ ಒಂಜಿ ನಮ್ಮ ಮನುಷ್ಯರ ಸಂಘಟಿಕೆರಾದ ಬದುಕರೆ ಶುರು ಮಲ್ತಿ ಬೊಕ್ಕ ನಮ್ಮ ಒಟ್ಟು ಸೇರ್ದು ಆ ಭಾಷೆಡ್ ರಚನೆ ಮಲ್ಪುನಂಚಿನ ದಾದನೆ ಅವಡು ಒಂಜಿ ಎಲ್ಯ ಮಟ್ಟದ ಅವಡು ಒಂಜಿ ಅಪ್ಪೆ ಬಾಲೆನು ತೂಂಕುನಗ ಪನ್ಪಿನಂಚಿನ ಪದನೇ ಅವಡು ಅವಳ ಒಂಜಿ ಸಾಹಿತ್ಯ ಒಂಜಿ ಖಂಡದ ಬೆನ್ನಿಡು ಪೊಂಜೋನಕುಲು ಬೆಸರಿಗೋಸ್ಕರ ಪನ್ಪಿನ ಪದಕುಲೇ ಅವಡು ಉರಲ್ ಅವು ಪೂರ ಒಂಜಿ ಸಾಹಿತ್ಯ ಪಾಡ್ದನೊಲ ಅವಡು ಪಾಡ್ದನಲ ಸಾಹಿತ್ಯ ಈ ಪರಂಪರೆ ನಮ್ಮ ಮೌಖಿಕ ಸಾಹಿತ್ಯದ ಪರಂಪರೆ ಮಸ್ತ್ ಮಲ್ಲ ಉಂಡು ಆಂಡ ಆ ಪರಂಪರೆ ಇತ್ತೆ ಒರಿಯೊಂದುಂಡ ಅಂದು ತೂವರೆ ಪೊಂಡ ಅವು ಒಂಜಿ ಕೂಡ ನಮಕ್ ಮಲ್ಲ ಪ್ರಶ್ನೆ ಆದ್ ಪೋತುಂಡು ದಾಯಕ್ ಪನ್ನಗ ಒಂಜಿ ಪರಂಪರೆ ದುಂಬು ಬರೋಡುಂದಾಂಡ ಅವೇನು ಗೊತ್ತಿತ್ತಿನ ಕುಲು ಅವೇನು ತೆರಿದಿನ ಕುಲು ಅವೇನು ಪನ್ಪಿನ ಕುಲು ಉಪ್ಪೋಡು ಇತ್ತೆ ಪಾಡ್ದನದನೇ ನಮ್ಮ ಒಂಜಿ ಉದಾಹರಣೆಗೆ ತೊಂಡ ನಮ್ಮ ಅಜ್ಜ ಪಿಜ್ಜಿನ ಕಲ್ನ ಕಾಲೋಡು ಅಕಲೆಗೆ ಪಾಡ್ದನ ತೆರೆದಿತ್ತುಂಡು ಮಾತೆರೆಗೆ ತೆರೆದಿತ್ತು ಜಿಡಲ್ಲ ತೆರೆದಿತ್ತಿನ ಕುಲು ಇತ್ತೇರಿ ಇತ್ತದ ಕಲೆಗೆ ಪಾಡ್ದನ ತೆರೆದಿಂಡ
ಪಂದು ತೂವರೆ ಪೊಂಡ ಇತ್ತೆದ ಕಲಿಗೆ ಎತ್ತಿರಿದನು ಹೆಂಗೆ ಗೊತ್ತುಜ್ಜಿ ಎನ್ನ ಹಬ್ಬಗೂ ಗೊತ್ತಿತ್ತುಂಡು ಪಾಡ್ದನ ಆರು ಪನೊಂತೇರು ಮಸ್ತ್ ಪಾಡ್ದನವನು ಅಂಡ ಹೆಂಗೆ ಗೊತ್ತುಜ್ಜಿ ದಾಯಿಗೂ ಗೊತ್ತುಜ್ಜಿ ಹೆಂಗೆ ಅವು ಪಾಡ್ದನ ಅವೇನು ಬರೆದಿತ್ತಿನ ಒಪ್ಪು ಇನ್ನು ಯಾನು ಕುದೊಂದು ವರಿ ಪಾಡ್ದನ ಪನ್ಪಿನ ರೇಡ ಅವೇನು ಬರೆದು ಒಂದು ಕೋಟಿ ಚೆನ್ನಯ್ಯ ಪಾಡ್ದನ ಒಂದು ಸಿರಿಕುಲೆನ ಸಂಧಿಯಿಂದ ಪನುವೆ ಅಂಡ್ ಅವು ಅಡೆಗೆ ಸ್ಟಾಪ್ ಆಂಡ್ ಎಂಚ ಪಂಡ ಐಡ್ದು ಬೊಕ್ಕ ನಮ್ಮ ಕಲ್ಪನೆಲೆಗೆ ಜಾಗ ಇಜ್ಜ ಅಲ್ಪ ಯಾಪ ಈ ನಮ್ಮ ಮೌಖಿಕ ಸಾಹಿತ್ಯಲೇನು ನಮ್ಮ ಬರೆದು ದೀಪನ ಐಡ್ದು ಬೊಕ್ಕ ಆ ಮೌಖಿಕ ಸಾಹಿತ್ಯಲೇನು ಪನಂದಿನ ಕುಲು ಯಾಪ ಪುಟ್ಟುವೇರ ಖಾಲಿ ಓದುದು ತೆರಿನ ಕುಲು ಪುಟ್ಟುವೇರ ಅದಾಗ ಆ ಮೌಖಿಕ ಸಾಹಿತ್ಯಲ್ನ ಕಲ್ಪನೆಲು ಅಡೆಗೆ ಉಂತುದು ಬೋಪುಂಡು ಇನಿ ಒಂಜಿ ಸಾಹಿತ್ಯ ಇತ್ತೆ ಒಂಜಿ 10 ಜನ ಪಾಡ್ದನ ಪನ್ಪಿನ ಕುಲಿತ್ತೆರಡ 10 ಜನ ಒಂಜೇ ಲೆಕ್ಕ ಪಾಡ್ದನ ಪನ್ಪುಜೇರು 10 ಜನ ಬೇತೆ ಬೇತೆ ರೀತಿಯ ಪಾಡ್ದನ ಪನ್ಪೇರು ಅವೇ 10 ಜನ ಯಾನು ಬರೆತಿನ ಒಂಜಿ ಆ ಪಾಡ್ದನದ ಪುಸ್ತಕವನ್ನು ಓದಿ ಎರಡ 10 ಜನದ ಕಥೆಲ್ಲ ಒಂಜೇ ಲೆಕ್ಕ ಒಪ್ಪುಂಡು ಒಂದು ಆ ಸಾಹಿತ್ಯ ಮೌಖಿಕ ಸಾಹಿತ್ಯದ ಬಗ್ಗೆ ಪನ್ನೊಂದುಲ್ಲ ಯಾನು ಪಂಡ ಪಾತೆರೊಡ್ದು ಬತ್ತಿನಂಚಿನ ಸಾಹಿತ್ಯ ಈ ಸಾಹಿತ್ಯ ಎಂಚ ನಮ್ಮ ತುಳುನಾಡು ಒಂಜಿ ಅಳಿಯೊಂದು ಬರೊಂದುಂಡು ಒಂದು ಇತ್ತೆ ಮೌಖಿಕ ಸಾಹಿತ್ಯ ಓಲ್ಲ ಇಜ್ಜಿ ನಮ್ಮ ಕೋಲದವುಲ ನೇಮದವುಲ ಪಂಡ್ರೆ ಬಿಡ್ಪುಜ ಅಗುಲ್ ಪಾಡ್ದನ ಒಂಜಿ 5 ನಿಮಿಷ ಹೊಡೆದು ಜಾಸ್ತಿ ಪಂಡೆರಡ ಯಾ ಒಂದು ಬನ್ಪ ಬೊಕ ಅಕುಲ್ ಒಡೆ ಕಲ್ಪುನು ಅಕುಲ್ ಒಡೆಗೆ ನೆನಪು ದೀವೊನ್ನವೇನು ಪಂಡ ಒಂದು ಒಂಜಿ ನಮ್ಮ ದುರಂತ ಅಂದು ಪನೊಲಿ ತುಳು ಭಾಷೆದ ನನ್ನ ಬರೆಪಿನ ಸಾಹಿತ್ಯಗೂ ಬರ್ಕ ಬರೆಪಿನ ಸಾಹಿತ್ಯ ತುಳುಕು ಎಂಚ ಉಂಡ ಇಜ್ಜ ಅಂದ್ ಒಂಜಿ 40 ವರ್ಷ ದುಂಬು ಸಾರಥ ವರ್ಮನುತ್ತ 84ನೇ ಇಸವಿಡ್ದು ದುಂಬು ಏರ್ಲಕ್ಕೆ ಎಂದಿತ್ತೆರಡ ತುಳು ಬರೆಪಿನ ಸಾಹಿತ್ಯ ಉಪ್ಪರ್ನೇ ಇಜ್ಜಿ ತುಳುಕು ಒಂಜಿ ಲಿಪಿತ ರೂಪ ತಿಕ್ಕಿನಿ ತುಳುನು ಒಂಜಿ ಬರೆರೆ ಬತ್ತಿನಿ ಬಾಸೆಲ್ ಮಿಷನ್ ದಕುಲು ಪ್ರಿಂಟಿಂಗ್ ಪ್ರೆಸ್ ಕಂತಿ ಬೊಕ್ಕ ಅಂದು ಮಾತೇರ್ಲ ಪನೊಂತೇರು ಆಂಡ 40 ವರ್ಷ ದುಂಬು ಒಂಜಿ ಮಲ್ಲ ನಮಕೊಂಜಿ ಸಂಶೋಧನೆ ನಡೆತುಂಡು ನಮ್ಮ ವೆಂಕಟರಾಜ್ ಪುಂಚಿತ್ತಾಯರು ಒಂಜಿ ಭಾಗವತೋ ಪನ್ಪಿನ ಒಂಜಿ ಮಲ್ಲ ತಾಳೆಗರಿತ ಒಂಜಿ ಕಟ್ಟುಲೇನು ನಾಡ್ಬತ್ತಿಯರು ಈ ತಾಳೆಗರಿತ ಕಟ್ಟುಲೇನು ನಾಡುಪತ್ತದು ಆರು ಎಂಚಿನ ಒಂಜಿ ಎರಡನ ಒಂಜಿ ಅಟ್ಟೊಡಿತ್ತಿನಂಚಿನ ಒಂಜಿ ತಾಳೆಗರಿತ ಕಟ್ಟು ಮಸ್ತ್ ಸಂಸ್ಕೃತದ ತಂತ್ರ ಮಂತ್ರೋಲು ಪೂರ ಬರೆದಿತ್ತಿನ ಕಟ್ಟು ಒಂದು ದಾದನ ಒಂಜಿ ಉಂಡು ಒವ್ವ ಒಂಜಿ ಲಿಪಿಟ್ ಉಂಡು ಪಂಡ ಅವೇನು ಓದರೆ ಶುರು ಮಲ್ಪುನಾಗ ಅರೆಗೆ ತೋಜಿದು ಬರ್ಪುಂಡು ಒಂದು ತುಳುಟು ಬರೆತಿನಂಚಿನ ಒಂಜಿ ಮಲ್ಲ ಮಹಾಕಾವ್ಯ ಅಂದು ಭಾಗವತ ಪಂಡ ಒಂಜಿ ಮಲ್ಲ ಕಾವ್ಯ ಸುಮಾರು ಸಂಸ್ಕೃತೋಡು ನಮ್ಮ ತೂವರೆ ಪೋಯಡ ಅವು ಮಸ್ತ್ ಮಲ್ಲ ಕಾವ್ಯ ಅಂಡ ನಮಕ್ ತುಳುಟು ತಿಕ್ಕದಿನ ಐತ ಒಂಜಿ ಭಾಗ ಮಾತ್ರ ಸಂಪೂರ್ಣ ಭಾಗವತ ನಮಕ್ ತಿಕ್ಕದಿಜ್ ಅವೇ ನಮಕ್ ಸಾರಥ ವರ್ಮನುತ್ತ 84ನೇ ಇಸವಿಡು ಸುರೂತ ಸಲ ಅವು ಒಂಜಿ ಪಬ್ಲಿಷ್ ಆಂಡ್ ನಮ್ಮ ದುರಂತ ದಾದ ಬಣ್ಣಗ ಇತ್ತ ಬೇತೆ ಭಾಷೆಲೇಡು ಪುರ ತಮಿಳ್ ಭಾಷೆ ಆವಡು ಕನ್ನಡ ಭಾಷೆ ಆವಡು ಅಕಲೆಗೆ ಅಂಚಿನ ಒಂಜಿ ಸುರೂತ ಒಂಜಿ ಸಾಕ್ಷಿ ಮಸ್ತ್ ಪರತ್ತದ ಒಂಜಿ ನಮಕ್ ಕೃತಿ ತಿಕ್ಕಂಡು ನಮ್ಮ ಭಾಷೆಡು ಪನ್ನಗ ಅವಲೊಂಜಿ ಮಲ್ಲ ರೀತಿದ ಒಂಜಿ ಸಡಗರ ಸಂಭ್ರಮ ಮಲ್ಲ ಗೌಜಿ ನಡತಂಡು ನಮ್ಮ ಕಲೆಗೆ ಇತ್ತೆಲ್ಲ ಗೊತ್ತುಜ್ಜಿ ನಮಕೊಂಜಿ ಪರಂಪರೆ ಉಂಡು ಬರೆಪಿನ ಸಾಹಿತ್ಯ ಪರಂಪರೆ ಉಂಡು ಅಂದೇ ಗೊತ್ತುಜ್ಜಿ ಈ ಭಾಗವತ ಯಾಪ ಬರೆತೀನಿ ಪಂದು ತೂವರೆ ಪೋನಾಗ ಭಾಗವತೋಡು ಬರೆತಿನಂಚಿನ ವಿಷ್ಣು ತುಂಗ ಪನ್ಪಿನ ಕವಿ ಆರ್ನ ಜಾತಕವನ್ನು ಕೊಡ್ತೀರು ಅವು 6ನ ಜಾತಕ ಆರು ಯಾಪ ಬರೆರೆ ಶುರು ಮಲ್ದೇರು ಅಪಗದ ಜಾತಕ ಕೊಡ್ತೇರು ಆ ಜಾತಕದ ಲೆಕ್ಕೋಡು ನಮ್ಮ ನಾಡೊಂದು ಪೋನಾಗ ಪಂಡ ಸಂಶೋಧನೆಗಳು ಜಾತಕಲು ಗ್ರಹಕುಲೆನ ಪೂರ ಒಂಜಿ ಸ್ಥಿತಿಕುಲೆನು ತೂದು ಆ ಕಾಲೋನು ನಾಡ್ರೆ ಪೋನಾಗ ಸಾರತ್ತ ಆಜಿನುತ್ತ 36ನೇ ಇಸವಿಯಿಂದ ಪಂದು ಪಂಡೇರು ಸಂಶೋಧಕರು ಸಾರತ್ತಾಜಿನುತ್ತ 36 ಪಂಡ ಒಂಜಿ 400 ವರ್ಷ ದುಂಬು ಆಂಡ ಆ ಭಾಷೆಡು ಆ ಭಾಗವತ ಉಪ್ಪುನ ಭಾಷೆಯನ್ನು ಓದಿನಕುಲು ಐಟುಪ್ಪುನ ಕೆಲವು ಧ್ವನಿ ಇತ್ತೆದ ತುಳುಟು ಇಜ್ಜವು ನಮ್ಮ ಸ್ಟ ಅಂದು ಪನ್ಪ ಅವು ಇತ್ತೆ ಇಜ್ಜಿ ಇತ್ತೆದ ತುಳುಟು ಅವು ತ ಇಜ್ಜಿಂದ ದ ಆದು ಪೋತುಂಡು ಇತ್ತೆ ಏತ್ ಅಂದು ಪನ್ಪ ನಮ್ಮ ಅವು ಏಸ್ಟ್ ಅಂದಿತ್ತು ದುಂಬುದ ತುಳುಟು ಸೊ ಅವೇನು ತೂದು ದಾದ ಮಲ್ತೇರ್ ಪನ್ನಾಗ ನಮ್ಮ ಕೈಡ್ದು ದುಂಬುದ ಒಂಜಿ ಉಂಡು ಯಾಪ ನಮಕ್ ವಾದಿರಾಜ್ಯರು ಬರೆತಿನಂಚಿನ ಕೀರ್ತನೆಲುಂಡು ತುಳುಟು ಐಟ್ ಆ ಶಬ್ದ ಬರ್ಪುಜಿ ಇಂಚ ಸಂಶೋಧನೆ ಮಲ್ಪರೆ ಪೋನಾಗ ಆ ಸಂವತ್ಸರ ಅಂದಕುಲ್ ದಾದ ತೂತೇರು ಅವು ಸರಿ ಇಜ್ಜಿ ಇಂದು ಪಂದು ಬೊಕ್ಕ ಕುಡ ಸಂಶೋಧನೆ ಮಲ್ತಿನಕುಲು ಐತ ಕಾಲೋನು ಕುಡ ಪಿರಕೊನೊಪೇರು ಆ ಭಾಗವತ ಬರೆತಿನ ಕಾಲ ಸಾರತ್ತ 370 ಇಸವಿಗೆ ಪೋಪುಂಡು ಸಾರತ್ತ 370 ಇಸವಿ ಪಂಡ ವರಾನೆ ನಮಕ್ ನಮ್ಮ ಬರೆಪಿನ ಸಾಹಿತ್ಯದ ಪರಂಪರೆ ಸುಮಾರು 700 ವರ್ಷ ಪಿರಪೋಂಡು ಸಾರತ್ತ 370 ಇಸವಿದ ಒಂಜಿ ಸಾಹಿತ್ಯ ತಿಕ್ಕಂಡು ಯಾಪ ಸಾರತ್ತ ವರ್ಮನುತ್ತ 84ನೇ ಇಸವಿಡು ಸಾರಥ ವರ್ಮನುತ್ತ 84 87 ಮುಟ್ಟ ನಮಕ್ ಕೂಡ ಗೊತ್ತುಜ್ ಖಾಲಿ ಒಂಜಿ ಸಾಹಿತ್ಯ ಪತ್ತೊಂದು ನಮಕ್ ಆತ್ಮಲ್ಲ ಪರಂಪರೆ ಉಂಡು ಒಂದು ಪಂಡ್ರೆ ಆಪುಜ್ ಅವಲ ಭಾಗವತ ಖಾಲಿ ಒಂಜಿ ಅನುವಾದ
ಖಾಲಿ ಅನುವಾದ ಅಂದ್ ಪನ್ಪುಜಿಯನ್ ಖಾಲಿ ಅನುವಾದ ಪಂಡ ಅವು ಒಂಜಿ ಅಪವಾದ ಲೆಕ್ಕ ಹಾಕೊಂಡು ದೇಪನ್ನಗ ಐಟ ಆರ್ನ ಸ್ವಂತದಲ ಪಾಡ್ದೇರು ಅವು ಅನುವಾದ ಅಂಡಲ ಸಂಸ್ಕೃತದ ಭಾಗವತ ಅವಡು ಕನ್ನಡದ ಚಾಟು ವಿಠಲನಾಥೇರು ಬರೆತಿನಂಚಿನ ಭಾಗವತ ಅವಡು ಮುಂದೇನು ಪೂರ ಆರು ಗೆತ್ತೊಂದು ಆರು ಬರಿತೇರು ಆ ಭಾಗವತ ಬರೆತಿನ ವಿಷ್ಣು ತುಂಗೇರು ಕುಡೊಂಜಿ ಪಾತೆರ ಪಂತೇರು ಯಾನ್ ಈ ಭಾಗವತೆಯನ್ನು ತುಳು ಭಾಷೆಡು ಬರೆಯೊಂದುಲ್ಲೆ ಪಂದು ಏರ್ಲ ಅಪಾಸ್ಯ ಮಲ್ಪರೆ ಬಲ್ಲಿ ಇಂದು ಅವು ಆ ತುಳುಟುಂಡು ಯಾನ್ ಎತ್ತೆದ ತುಳುಟು ಪನೊಂದುಲ್ಲೆ ಏರ್ಲ ಅಪವಾಸ್ಯ ಮಲ್ಪರೆ ಬಲ್ಲಿ ತಾಯಿಗ ಪನ್ನಗ ಯಾನ್ ಇನಿ ತೂಂದು ಪನ್ವೆ ಅಗ್ನಿಂದು ಪನ್ವೆ ಸಂಸ್ಕೃತೋಡಿ ಯಾನ್ ಅಗ್ನಿಂದು ಪನ್ವೆ ತುಳುಟಿ ಯಾನ್ ತೂಂದು ಪನ್ವೆ ಆಂಡ ರಡ್ಡೆತ್ತಲ ಗುಣ ಒಂಜೆ ಪೊತ್ತುನ ಗುಣ ಯಾನಿನಿ ಅಗ್ನಿನ ತೂಂದು ಪಂಡ ಐತ ಪೊಟ್ಟುನ ಗುಣ ಹಾಳಾ ಪೂಜಿ ಇಂದು ಪನ್ಪೇರು ಪಂಡ ಆರು ಕೊರ್ಪಿನ ಒಂಜಿ ಉಪಮೆ ಐಕ್ ಆತು ಪೊರ್ಲುಡು ಪಂಡ ಅದಗ ತುಳುಟು ಒಂಜಿ ಸಾಹಿತ್ಯ ರಚನೆ ಮಲ್ಪುನೆಕ್ಕಲ ಒಂತೆ ಒಪೊಸಿಷನ್ಸ್ ಇತ್ತುಂಡು ನಮಕದ ತೆರಿದು ಬರ್ಪುಂಡು ಮುಕುಲ್ದಾದ ತುಳುಟು ಬರೆಯೊಂದುಲ್ಲೇருந்து ಇಂಚ ನಮಕ್ ಐದು ಬೊಕ್ಕ ಒಂಜಿ 4 ವರ್ಷದ ಬೊಕ್ಕ ಸಾರತ್ತ ವರ್ಮನುತ್ತ 87ನೇ ಇಸವಿಡು ನಮಕ್ ಕಾವೇರಿ ಪನ್ಪಿನ ಒಂಜಿ ಕೃತಿ ತಿಕ್ಕೊಂಡು ಅವುಲ ಕಾವ್ಯ ಈ ಕಾವೇರಿ ಪನ್ಪಿನ ಕೃತಿಲ ನಮಕ್ ಮೇರೆ ವೆಂಕಟರಾಜ್ ಪುಣ್ಚಿತ್ತಾಯರೇ ನಾಡು ಪತ್ತುನು ಅವುಲ ಒಂಜಿ ತುಳುತ ಮಹಾಕಾವ್ಯ ಕೂಡ ನಮಕ್ ಸಾರತ್ ವರ್ಮಂತ 91ನೇ ಇಸವಿಡು ದೇವಿ ಮಹಾತ್ಮೆ ತಿಕ್ಕೊಂಡು ದೇವಿ ಮಹಾತ್ಮೆ ನಮ್ಮ ಇತ್ತೆ ತೂದುಪ್ಪ ಯಕ್ಷಗಾನ ಆಟ ಒಂದು ಪೂರ ಆಂಡ ದೇವಿ ಮಹಾತ್ಮೆ ಪನ್ಪಿನ ಒಂಜಿ ಪಾರಾಯಣ ಗ್ರಂಥವು ಸಂಸ್ಕೃತದ ದುರ್ಗಾ ಸಪ್ತಶತಿ ಇಂದುಂಡು ಸಪ್ತಶತಿ ಪಂಡ 700 ಶ್ಲೋಕ ಉಪ್ಪುನಂಚಿನ ಒಂಜಿ ಗ್ರಂಥ ಅವೇನು ತುಳುಟು ಗದ್ಯ ರೂಪೋಡು ಬರೆತೇರು ಪದ್ಯ ರೂಪೋಡು ಬರೆತಿನತ್ತವು ಆ ದೇವಿ ಮಹಾತ್ಮೆ ಪನ್ಪಿನ ಕೃತಿ ಗದ್ಯ ರೂಪೋಡು ಬರೆತಿನಂಚಿನ ತುಳುತ ಸುರೂತ ಕೃತಿ ಒಂದು ದೇವಿ ಮಹಾತ್ಮೆ ಕೃತಿಲ ನಮಕ್ ಮಸ್ತ್ ಪರತ್ ಕೃತಿ ನಮ್ಮ ಇತ್ತೆದ ತುಳುತ ಸಾಹಿತ್ಯ ಪರಂಪರೆ ತುಂಡ ಭಾಗವತುರ್ಲ ದುಂಬುದ ಕೃತಿ ಬಂಡ ದೇವಿ ಮಹಾತ್ಮೆ ಹಿಡಿದು ಬೊಕ್ಕದಾದಾಂಡು 2000ನೇ ಇಸವಿಡು ನಮಕ್ ಕುಡೊಂಜಿ ಕೃತ ತಿಕ್ಕುಂಡು ಅವು ನಮಕ್ ತುಳುತ ಸಾಹಿತ್ಯದ ವಿಷಯೋಡು ತಿಕ್ಕುನಂಚಿನ ಒಂಜಿ ಉತ್ಕೃಷ್ಟ ಕೃತಿ ಪಂಡ ತುಳುತ ಮಹಾಭಾರತವನ್ನು ಬರೆತಿನಾರು ಅರುಣಾಬ್ಜ ಪನ್ಪಿನ ಕವಿ ಮೇರು ನಮಕ್ ಮಲ್ದಿನ ಮಲ್ಲ ಉಪಕಾರದಾದ ಪನ್ನಗ ನಮಕ್ ಪೂರ್ವ ಕವಿಕುಲ್ನ ಸ್ಮರಣೆ ಮಲ್ದೇರು ದುಂಬುದ ಕಾಲೋಡು ಏರ್ಪುರ ಕೃತಿಕುಲು ಬರೆಯೊಂತೇರ ಬರೆನಗ ಅಕಲ್ನ ಸುರೂಟ ಅಧ್ಯಾಯೋಡಕುಲು ಪೂರ್ವ ಕವಿಕುಲು ಪಂಡ ಅಕಲಿಡ್ದು ದುಂಬಿತ್ತಿನಕಲ್ನ ಕವಿಕುಲ್ನ ಬಗ್ಗೆ ಸ್ಮರಣೆ ಮಲ್ತುಪ್ಪುವೇರು ಒಂದು ಕೃತಿ ಮಹಾಭಾರತೋಡ್ಲ ಆರ್ನ ಜಾತಕ ಕೊಡ್ತೇರು ಆ ಜಾತಕದ ಪ್ರಕಾರ ತೂನಗ ಸಾರತ್ತ 380ನೇ ಇಸವಿ ಆ ಇಸವಿದ ಕಾಲೋಡು ಬರೆತಿನ ಪಂಡ ನಮಕ್ ಭಾಗವತ ಬೊಕ ಮಹಾಭಾರತ ಆಲ್ಮೋಸ್ಟ್ ಒಂಜೇ ಕಾಲಘಟ್ಟೋಡು ಬರೆತಿನಂಚಿನ ಕೃತಿಕುಲು ಈ ಕೃತಿಟ್ ಮಹಾಭಾರತದ ಆರು ಪೂರ್ವ ಕವಿಕುಲೇನು ಸ್ಮರಣೆ ಮಲ್ಪುನಂಚಿನ ಪೊರ್ತುಡು ಕೆಲವು ಕವಿಕುಲ್ನ ಪಂತೇರು ನೆಕಡೊಂಜಿ ಪಂಡೆ ತೆಲಿಯುಳ್ಳಾಕುಲು ಭೂಮಿ ತುಳೈ ರಾಮಾಯಣ ಕಾವ್ಯ ತುಳು ಭಾಷೆ ಕವಿಕುಲು ವಿಸ್ತರಿತೇರುಂದು ಪಂಡ ತುಳು ಭಾಷೆ ಕವಿಕುಲು ಒಂದು ಪಂತೇರು ಪಂಡ ತುಳು ಭಾಷೆಡು ರಾಮಾಯಣನು ಬರೆತಿನ ಕವಿನ ಕುಲು ಒಂದು ಅವು ವಾರೀತಿಡು ಪಂತೇರಂದು ಗೊತ್ತು ಜೈಟ್ ಒಂಜೆಡ್ದು ಜಾಸ್ತಿ ಕವಿಕುಲ್ಲ ಬರೆದುಪ್ಪರೆ ಸಾಧ್ಯತೆ ಉಂಡು ಪಂಡ ಅರೆಡ್ದು ದುಂಬೆ ತುಳು ಭಾಷೆಡು ರಾಮಾಯಣ ಬರೆತೇರುಂದು ಪನ್ಪೇರು ಆತೆ ಅತ್ತಂದೆ ಏಣಿ ಪಾಣಿ ಮುಕುಂದ ನಾಣಿಲ್ತಾಯೇರು ಅವತ್ತಂದೆ ಗುಡ್ಡೆತರಾಯ ಪನ್ಪಿನ ಕವಿ ಮೇರು ಗುಡ್ಡೆತರಾಯ ಪನ್ಪಿನ ಕವಿ ಕೀಚಕವಧೆ ಆವಡು ನಮ್ಮ ಕೃಷ್ಣ ರುಕ್ಮಿಣಿ ಪ್ರಸಂಗ ಆವಡು ಅವತ್ತಂದೆ ಬಾಣಾಸುರ ವಧೆ ಆವಡು ಇಂಚಿನ ಪೂರ ಕತೆಕುಲೇನು ಬರೆತೇರುಂದು ಪನ್ಪೇರು ಇಂಚಿನ ಪೂರ ಪಂಡು ನಮಕಾರ ಮಸ್ತ್ ಪಂಡ ತುಳುಕು ಒಂಜಿ ಪರಂಪರೆ ಇತ್ತುಂಡು ಆ ಮಹಾಭಾರತೋಡು ಪನ್ಪೇರು ಈತ ಪೂರ ಕೃತಿಕುಲು ಉಪ್ಪೊಡುಂದಾಂಡ ಯಾನರೇಗ್ ಪಂಡೆ ಕಡೆ ಏಣಿ ಪಾನೆ ಮುಕುಂದೆ ಎಂದು ಏಣಿ ಪಾಣಿ ಮುಕುಂದ ಪಂಡ ಆರೇನೊಂಜಿ ಇತ್ತದ ಕುಲು ಅವೇನು ರಿಸರ್ಚ್ ಮಲ್ತದ ಆರ್ನ ಪುದರಿ ಶಂಕರನಾರಾಯಣ ನಾಣಿಲ್ತಾಯರು ಪಂದುಂಡು ಆರ್ನ ಶಿಷ್ಯರ್ನ ಶಿಷ್ಯ ಆನಂದ್ ಮೇರ್ ಅರುಣಾಬ್ಜರ್ ಪನ್ಪೇರು ಆರ್ನ ಶಿಷ್ಯೆ ಪಂಡ ಅರುಣಾಬ್ಜರ್ ಹಿಡ್ದು ಒಂಜಿ ರಡ್ ಜನರೇಷನ್ ದುಂಬು ಇತ್ತಿನ ಕವಿ ಮೇರು ನಾಣಿಲ್ತಾಯರ್ ಅಂಚಪ್ಪರೆ ಪೋನಗ ಕೂಡ ಒಂಜಿ 200 ವರ್ಷ ಪಿರಪೋಲಿ ಪಂಡ ನಮಕ್ 700 ವರ್ಷ ನಮ್ಮ ಎಂಚಿನ ಮಹಾಭಾರತವನ್ನು ಲೆಕ್ಕೋಗುದಿ ಒಂಡಡ ಐಡ್ದು ಒಂಜಿ 200 ವರ್ಷ ದುಂಬು ಪಂಡ ಒಂಜಿ ವರ್ಮನೂದು ವರ್ಷದ ನಮಗ ತೆರಿದಿನ ಸಾಹಿತ್ಯ ಪರಂಪರೆ ಉಂಡು ಒಂದು ತುಳುತ ಬರವಣಿಗೆಲು ಇತ್ತುಂಡು ಪನ್ಪಿನೆಕ್ಕು ಒಂಜಿ ಸಾಕ್ಷಿ ನಮ್ಮ ಶಾಲೆಯಲ್ಲಿ ಎಡುಪುರ ತುಳು ಸಾಹಿತ್ಯ ಒಪ್ಪಂದಿನ ಮೌಖಿಕ ಭಾಷೆ ಪಂದು ತೆರೆದಿತ್ತ ಅವು ಶಾಲೆಲು ಮಲ್ದಿನ ತಪ್ಪ ಅಂದು ಗೊತ್ತುಜ್ಜಿ ಯಾನ ಶಾಲೆಲೆಂದೂರುಜಿ ಟೀಚರ್ನ ಕಲೆಂದೂರುಜಿ ದಯಪನ್ನಾಗ ಮೊರನೆ ಆತೆ ಒಂಜಿ ನಮ್ಮ ಕನ್ನಡ ಅಭಿವೃದ್ಧಿ ಪ್ರಾಧಿಕಾರದ ಒಂಜಿ ಲೆಟರ್ ಬತ್ತುಂಡು ಅವು ಇಂಚೋಗು ಒಂಜಿ ಸೋಷಿಯಲ್ ಮೀಡಿಯಾಡು ಭಯಂಕರ ಅಂಡ್ ಕನ್ನಡಗೂ 32 ಕೋಟಿ ಕೊಡ್ತೇರು ಉರ್ದುಗೂ 100 ಕೋಟಿ ಕೊಡ್ತೇರು ಎಂದು ಮಲಮಲ್ಲಪುರ ಅವು ಒಂಜಿ ಲಡೆಯ ಒಂದು ಪುನಗ ಕನ್ನಡ ಅಭಿವೃದ್ಧಿ ಪ್ರಾಧಿಕಾರದ ನಮ್ಮರೆ
ನಮ್ಮ ಊರ್ದಾರೆ ಆಯ್ನಂಚಿನ ಪುರುಷೋತ್ತಮ ಬಿಲಿಮಲೆಕುಲು ಒಂಜಿ ಲೆಟರ್ ಕೊರಿಯರ್. ಆ ಲೆಟರ್ಡ್ ದಾದ ಬರೆದಿತ್ತೇರು, ಓಕೆ ಒಂದು ತಪ್ಪು, ಕನ್ನಡಕ್ಕೆ 32 ಕೋಟಿ ಕೊಡ್ತೀನಿ ಹತ್ತು, ಕನ್ನಡಕ್ಕೆ ಈತ ಜಾಸ್ತಿ ಕೊಡ್ತುಂಡು, ಕನ್ನಡದ ಉಪಭಾಷೆಲು ಬ್ರಾಕೆಟೆಡ್ ತುಳು ಕೊಡವ ಕೊಂಕಣಿ ಇಂಚ ಬರೆತೇರು. ಬರೆತಿನಾರು ನಮ್ಮ ಊರ್ದಾರೆ ಒಂದು ನಮ್ಮ ಸರಕಾರದ ನಿಟ್ಟಿಡು ಈ ರೀತಿದ ಒಂಜಿ ಮನಸ್ಥಿತಿ ಉಪ್ಪುನಾಗ ತುಳು ಕೊಡವ ಬುಡ್ಲೆ, ತುಳು ಕೊಡವನ್ ದುಂಬುಡ್ದಿಂಚಿ ಕರ್ನಾಟಕದ ಕುಲು ಉಪಭಾಷೆನೇ ಮಲ್ತು ಪಾಡ್ದೇರು. ಕೊಂಕಣಿ ವಾಲೆಕ್ ಕೊಡು ಕನ್ನಡದ ಉಪಭಾಷೆ ಆಂಡ ನೆಂಗೆ ಇದ ಮುಟ್ಟಲ ಗೊತ್ತಾಪುಜಿ. ಕೊಂಕಣಿ ನಮ್ಮ ದೇಶದ ಎಡಮನೆ ಶೆಡ್ಯೂಲ್ಡ್ ಉಪ್ಪುನಂಚಿನ ಒಂಜಿ ಭಾಷೆ. ಕೊಂಕಣಿಗ್ಲ ಕನ್ನಡಗ್ಲ ಸಂಬಂಧನೇ ಇಜ್ಜಿ. ತುಳುಕು ಕನ್ನಡಗೂ ಸಂಬಂಧ ಉಂಡು, ಕೊಡವಗೂ ಕನ್ನಡಗೂ ಸಂಬಂಧ ಉಂಡು. ಅಕಲ್ನ ದುಂಬುಡ್ದಿಂಚಿ ಇತ್ತಿನೇ ಅವು ಉಪಭಾಷೆ ಮನ್ಪಿನ ಒಂದು ಇಂಚ ಪನ್ನಗ ಸರಕಾರದ ನಿಲೆಟೆ ಈ ರೀತಿದ ಮನಸ್ಥಿತಿ ಉಪ್ಪುನಾಗ ನಮಕ್ ಬೊಕ್ಕ ದಾದ ತಿಕ್ಕೊಂಡು ಒಂದು ಎನ್ನೋಡಾಪುಂಡು. ಇತ್ತ ತುಳು ಎಮ್ಮೆದ ಬಗ್ಗೆ ಪಾತೇರಿಯರು. ತುಳು ಎಮ್ಮೆ ಸುಮಾರು ವರ್ಷದಿಂಚ ಆವೊಂದುಂಡು, ಸುಮಾರು ಜನ ಮಲ್ತೊಂದುಲ್ಲೇರು. ಆಂಡ ತುಳುಕು ಇದ ಮುಟ್ಟಲ ಕುಡ್ಲ ಯೂನಿವರ್ಸಿಟಿಡ್ ಇಂಡಿಪೆಂಡೆಂಟ್ ಡಿಪಾರ್ಟ್ಮೆಂಟ್ ಇಜ್ಜಿ. ನಮ್ಮ ಕುಪ್ಪಂ ದ್ರಾವಿಡಿಯನ್ ಯೂನಿವರ್ಸಿಟಿ ಆಂಧ್ರಡ್ ಉಪ್ಪುನ ತೆಲುಗುದಕಲ್ನ ಐಟ್ ತುಳುಕು ನಮಕ್ ಇಂಡಿಪೆಂಡೆಂಟ್ ಡಿಪಾರ್ಟ್ಮೆಂಟ್ ಉಂಡು. ನಮ್ಮ ಊರುಡೆ ನಮ್ಮ ತುಳುನಾಡದೆ ಕುಡ್ಲಾಡ್ ತುಳುನಾಡದ ಹೃದಯ ಭಾಗ ಅಂದಾದ ಪನ್ಪ ಅವಲುಪ್ಪುನ ಕುಡ್ಲ ಯೂನಿವರ್ಸಿಟಿಡ್ ತುಳುಕು ಇಂಡಿಪೆಂಡೆಂಟ್ ಡಿಪಾರ್ಟ್ಮೆಂಟ್ ಇಜ್ಜಿ. ಸಿಂಡಿಕೇಟ್ ಮೂಲಿಯಂಗೆ ಕೂಡ ಮೊಕ್ಕಲೇನು ಮಂಗಳೂರು ಯೂನಿವರ್ಸಿಟಿ ದಕಲೇನು ದೂರು ನತ್ತು ಅಕುಲ್ ಕಡಪುಡ್ದೇರು. ಅಕುಲ್ ಸುಮಾರು 2 ವರ್ಷ ದುಂಬುಡ್ದಿಂಜಿ ಟ್ರೈ ಮಲ್ತೊಂದುಲ್ಲೇರು. ಸರಕಾರಗೂ ಪೋತುಂಡು, ಸರಕಾರ ಮಲ್ತಿಜಿದ ಅಕುಲ್ಲ ದಾಲ ಮಲ್ಪರ ಆಪುಜಿ. ಇಂಚಪುರ ಉಪ್ಪುನಾಗ ನಮ್ಮ ಪರಂಪರೆಯನ್ನು ಒಲ್ಪೊಡ್ದು ಒರಿಪಾವಡು. ನಮಕ್ ಒಂಜಿ ಮೌಖಿಕ ಪರಂಪರೆಯನ್ನು ಒರಿಪಾರೆ ಆವೊಂದಿಜ್ಜಿ, ಶಿಕ್ಷಣದ ನಿಲೆಟೆ ನಮಕ್ ದಾಲ ಮಲ್ಪರೆ ಆವೊಂದಿಜ್ಜಿ. ಎಮ್ಮೆ ಪುರ ಉಂಡು ಅಂದು ಅಂಡ ಆ ಲೆವೆಲ್ಗೆ ಪೋದು ನಮಕ್ ಶಿಕ್ಷಣ ಹತ್ತು. ಶಿಕ್ಷಣ ಬೋಡಾಯಿನಿ ನಮಕ್ ಒಂಜಿ ಪ್ರಾಥಮಿಕ ಲೆವೆಲ್ಡ್ ತುಳು ಯಾಪ ಪ್ರಾಥಮಿಕ ಶಾಲೆದ ಲೆವೆಲ್ಡ್ ಬರ್ಪುಂಡ ಅದಾಗ ನಮಕ್ ತುಳುಕು ಒಂಜಿ ಪರಂಪರೆ ಬರ್ಪುಂಡು. ನಮ್ಮ ಎಮ್ಮೆಡ್ ತುಳು ಕಲ್ತದು ದಾಲ ಪ್ರಯೋಜನ ಇಜ್ಜಿ, ಪ್ರಯೋಜನ ಇಜ್ಜಿಂದೆ ಅನ್ಪಂಡ ಆ ರೀತಿ ಪನ್ಪಿನತ್ತು ಎಮ್ಮೆ ಕಲ್ಪಂದೇನೆ ನಮಕ್ ಆ ಲೆವೆಲ್ಗೆ ಬಂದಾಗ ಓದುದು ನಮಕ್ ತೆರಿಯನೋಲಿ ಏತೋ ವಿಷಯಲೇನು. ಆಂಡ ಎಲ್ಯ ಪ್ರಾಯೋಡೆ ಆ ಜೋಕುಲ್ನ ಮನಸ್ಸುದ ಉಲಾಯಿ ತುಳುತ ಬಗ್ಗೆ ಮೋಕೆ ಪುಟ್ಟೋಡು ಅಂಡ ಕಾಲಿ ಇಲ್ಲಡ ಪಾತೆ ಅಂಡ ಯಾವ್ಜ್ ತುಳುತ ಬಗ್ಗೆ ಮೋಕೆ ಪುಟ್ಟೋಡು ಅಂಡ ನಮ್ಮ ಶಾಲೆಡ್ ಬರೋಡು, ಅವು ಶಿಕ್ಷಣೋಡು ಬರೋಡು. ಸಾಹಿತ್ಯ ಪರಂಪರೆ ಬರೆಪಿನ ಕುಲು ನನಾತು ದುಂಬು ಬರೋಡು. ಯಾನ್ ತೂವೊಂದಿತ್ತೆ ಕೆಲವು ಪುದರುಲು ಬಾರಿಲ ಆಯ್ಕೊಂಡು ಮುಲ್ತ ಬೂಕುದ ಪುದರ್ಲು ಕವಿತೆ ಬರೆಪಿನ ಕಲೆಗೆ ಬೂಕುದ ಪುದರ್ ನಾಡುನೇ ಮಲ್ಲ ಒಂಜಿ ಕಿರಿಕಿರಿ ಎಂಚಿನ ಪುದರ್ ದೀಪಿನಿಂದ ದಯಪನ್ನಗ ಕತೆ ಬರೆಪಿನ ಕಲೆಗೆ ಬೂಕುದ ಪುದರ್ ದೀವೋಲಿ ಇಜಿಂದ ಒಂಜಿ ಸಂಶೋಧನಾ ಗ್ರಂಥ ಬರೆಪಿನ ಕಲೆಗೆ ಬೂಕು ಗೊಂಜೆಡ್ಡೆ ಪುದರ್ ದೀವೋಲಿ. ಕವಿತೆ ಬರೆಪಿನ ಕಲೆಗೆ ಬೂಕು ದಾದ ಪುದರ್ ದೀಪಿನಿ ಪನ್ಪಿನೇ ಒಂಜಿ ಮಲ್ಲ ಕಿರಿಕಿರಿ ಆದುಪ್ಪುಂಡು. ಬಾರಿ ಪೊರ್ಲುದ ಪುದರ್ ಮಾಯಕದ ಮೆನ್ಪುರಿ ಇಂದ ಬರೆತೇರು. ಮೆನ್ಪುರಿ ಇತ್ತೆ ತೂವರ್ನೆ ತಿಕ್ಕುಜ್ಜಿ ತೋಜುಂಡು ಯಾನಂತೂ ತೂವಂದೆ ಸುಮಾರು ಸಮಯ ಅಂಡ್ ಮೆನ್ಪುರಿನ ಸಂಪಿಗೆದ ಕಮ್ಮೆನ ಎಸಲ ಪನಿ ಒಂದು ಪುರ ಬದುಕು ಭಾಗ್ಯದ ಬೊಲ್ಪು ಉಂದೆಂಕು ಪುದರ್ ಮಸ್ತ್ ಖುಷಿ ಆಂಡ್ ಬದುಕು ಭಾಗ್ಯದ ಬೊಲ್ಪು ಪನ್ಪಿನ ಒಂಜಿ ಪುದರ್ ಇಂಚಿನ ಸಾಹಿತ್ಯಲು ಬುಳೆಯೋಡು. ಈ ಸಾಹಿತ್ಯಲು ಇತ್ತೆ ಬುಡುಗಡೆ ಆಯಿನ ಜನಕುಲೆಗೆ ತಿಕ್ಕೋಡು. ಈ ಪುಸ್ತಕಲು ಪೂರ ಜನಕುಲೆಗೆ ತಿಕ್ಕುನಂಚಿನ ಕಾರ್ಯ ಆವೋಡು. ಈ ದಿಸೆಟ್ ತುಳುವೆರೆ ಕರತಂಚಿನ ನನಾತ್ ಸಂಘಟನೆಲು ಬರೋಡು. ಸಾಹಿತ್ಯ ಪರಂಪರೆ ಈ ಪರಂಪರೆ ನನ್ನ ದುಂಬುಗು ಪೋಡಾಂಡ ನನಾತ್ ಜೋಕುಲು ಬರೋಡು. ಜೋಕುಲು ದುಂಬು ಬತ್ತಂಡ ಮಾತ್ರ ಸಾಧ್ಯ ಉಂಡು. ಹಿರಿಯ ಕುಲ ಅವೇಕ ಅವಕಾಶ ಕೊರಡು, ಹಿರಿಯ ಕುಲ ಅವೇಕ ಪಂದು ಕೊರಡು. ಅವಕಾಶಡ್ಲ ಜಾಸ್ತಿ ಸಾಹಿತ್ಯ ಪಂಡ ದಾದ ಅಂದು ತೆರೆಯುಲೆಕ್ಕ ಪಂದು ಕೊರಡು. ಸಾಹಿತ್ಯ ಬರೆಪಿನೆಂಚ ಅಂದು ಪಂದು ಕೊರಡು. ತುಳುಟು ಸಾಹಿತ್ಯ ಕುಡೊಂಜಿ ಎಂಕ್ ಬಾರಿ ಬೇಜಾರುಂಡು. ತುಳುಟು ಸಾಹಿತ್ಯ ಪಂಡ ಖಾಲಿ ಕವಿತೆ ಬರೆಪಿನಿ ಮಾತ್ರ ಅತ್ತು, ಬಾಕಿದ ಸಾಹಿತ್ಯ ಎಲ್ಲ ಬರೋಡು. ತುಳುಟು ಕಾದಂಬರಿ ಬರೋಡು, ತುಳುಟು ಕತೆಕುಲು ಬರೋಡು, ತುಳುಟು ಸಂಶೋಧನಾ ಗ್ರಂಥ ಬರೋಡು, ತುಳುಟು ನಾಟಕಲು ಬರೋಡು, ಒಂದು ಪೂರ ಬರೋಡು. ಅದಾಗ ಮಾತ್ರ ನಮಕೊಂಜಿ ಮಲ್ಲ ಪರಂಪರೆ ಬರ್ಪಿನಂಚಿನ ಸಾಧ್ಯತೆ ಉಂಡು. ಸಂಶೋಧನಾ ಗ್ರಂಥಲು ಮಸ್ತ್ ಕಮ್ಮಿ ಉಂಡು. ನಮಕ್ ತೆರೆದುಂಡು, ನಮ್ಮ ತುಳುವೆರೆಗೆ ಮಸ್ತ್ ತೆರೆದುಂಡು. ಆಂಡ ತುಳುಟು ಬರೆಪಿನಕುಲು ಮಸ್ತ್ ಕಮ್ಮಿ. ತುಳುಟು ಬರೆಪಿನಿಟ್ಟು ದಾಲ ತಪ್ಪಿಜ್ಜಿ ಐಟಿಯಾನ ಕೂಡ ಒಂಜಿ ದೂರವೇ ಪಂಡ ತುಳುಟು ಬರೆಯನೇನು ಓದುನ ಕುಲ್ಲ ಕಮ್ಮಿ ಇಪ್ಪುನಾಗ ಬರೆಪಿನ ಕಲೆಗೆ ಎಂಚ ಉಮೇದು ಬರ್ಪಿನಿ ಅಂಚ ನಮ್ಮ ಒಂಜಿ ನಲ್ಪುನ ಪ್ರೋಗ್ರಾಮ್ದ ಅಂತೆ, ಒಂಜಿ ನಾಟಕದ ಅಂತೆ, ಒಂಜಿ ಯಕ್ಷಗಾನದ ಅಂತೆ ಈತ ಜನ ಸೇರ್ದಿನ ಒಂದು ಮಲ್ಲ ಪೆರ್ಗ ದಯಪನ್ನಗ ಇತ್ತೆ ಖಾಲಿ ಒಂಜಿ ತುಳುತ ಸಾಹಿತಿನ ಕಲೆ 4 ಜನನ ಒಟ್ಟು ಪಾಡ್ದು ಒಂಜಿ ಆಜಿ ಪುಸ್ತಕ ಬಿಡುಗಡೆ ಮಲ್ಪುವ ತುಳುತ ಕವಿಗೋಷ್ಠಿ ಮಲ್ಪುವ ಪಂಡ ಜನ ಬರ್ಪುಜೇರು. ಇನ್ನೊಂಜಿ 150 ಮಿತ್ತು ಜನ ಉಲ್ಲೇರು. ಒಂದೊಂಜಿ ಬಾರಿ ಖುಷಿತ ಸಂಗತಿ. ಅವಲ ಈತ ದೂರ ಬೈದೇರು.
ಒಲ್ತೊಲ್ತಕುಲು ಬೈದೇರು ಅಂಚಾದು ಭಾರಿ ಖುಷಿತ ಸಂಗತಿ ಕುಡೊಂಜಿ ವಿಷಯದ ಆದ ಪನೋಡು ಪಂಡ ಎಂಕ್ ಗೊತ್ತಿತ್ತು ಜಿ ಯಾನ್ ಒಂಜಿ ಜಾಗೋಗು ಬರೋಡಂಡ ಸುಮಾರು ಜಾಗದ ಬಗ್ಗೆ ತೆರೆದು ಬರ್ಪೆ ಅಂಡ ಈ ಸಲ ಎಂಕ್ ಒಂಜಿ 2-3 ದಿನ ಭಾರಿ ಭಯಂಕರ ಬೇಲೆರಿಟ್ಟಿನ ನೆಟ್ಟ ಹತ್ರ ಎಂಕ್ ಗೊತ್ತಿತ್ತು ಜಿ ಒಂದು ನಿತ್ಯಾನಂದ ಗುರುಕುಲ್ನ ಆಶ್ರಮ ಪಂದು ಯೋಗಾಶ್ರಮ ಪಂದು ಗೊತ್ತಿತ್ತು ಜಿ ನಿತ್ಯಾನಂದ ಗುರುಕುಲೆಗ್ಲ ಎಂಕ್ಲ ಮಸ್ತು ಒಂಜಿ ಕೈತಲ್ದ ಸಂಬಂಧ ಉಂಡು ಆರು ಜೀವಡು ಉಪ್ಪುನಪ್ಪಗದ ಆರ್ನ ಫೋಟೋ ಎಂಡ ಉಂಡು ಇಲ್ಲಾಡಿ ಇತ್ತೆಲ್ಲ ಅವು ದಿವಂದ ಎಂಕುಲು ಒಂದೊಂಜಿ ಎನ್ನ ಭಾಗ್ಯ ಅಂದೆ ಎನ್ನುವೆ ಎಂಕೊಂಜಿ ಅವಕಾಶ ಕೊರ್ನೆಕ್ ಮೂಲು ಸೇರ್ದಿನ ಮಾತೆರೆಗ್ಲ ಯಾನ್ ಪನ್ನೆಟ್ಟು ದಾದಾಂಡಲ ತಪ್ಪಿತ್ತಂಡ ಮಾಪುಪ್ಪೋಡು ಎಂಕ್ ಮೋನೆಗೆ ತಕ್ಕ ಪಾತೆರೆ ಬರ್ಪುಜಿ ಎನ್ನ ಮಂಡ್ಯದ ಬರ್ಪುಂಡು ಅವೇನು ಪಾತೆರೊಂದು ಪೋಪೆಯಾನು ಮಾತೆರೆಗ್ಲ ಯಾನು ಸೊಲ್ಮೆ ಸಂದ ಒಂದು ಕುಡೋರ ಸೊಲ್ಮೆಲು